guys, welcome to Mamita Tulu Vlogs channel. In my Clubdha 39th year ವಾರ್ಷಿಕೋತ್ಸವ ಉಂಡು. Oh my god! ವಿಷಯದಾದ ಪಂಡ ಇನಿ ನಮ್ಮ ಕ್ಲಬ್ದ ಮಾತ ಮೆಂಬರ್ಸ್ ನಕುಲು ಅಂಚನೆ ಮೇನ್ ದುಬೈ ಇರ್ದು ಸಾಕು ಬೈದೇರು ಆ್ಯಕ್ಚುಲಿ ಒಂದು ಸರ್ಪ್ರೈಸ್ ಅದಿದ್ದಿತ್ತೇರು ಬಟ್ ನಮಗೊಂದು ವಿಷಯ ದುಂಬೆ ಗೊತ್ತಿತ್ತು ನರೆ ಗೊತ್ತಿತ್ತು ಜಾರ್ ಬರ್ಪಿನ ವಿಷಯ ನಮಗೆ ಗೊತ್ತುಂಡು ಒಂದು ಕಾಂಡ ಬೈದೇರು ಕಾಂಡ ಬತ್ತದು ಆಲ್ರೆಡಿ ಬತ್ತದು ಅರ್ನ ಡ್ಯೂಟಿ ಜಾಯಿನ್ ಆಗ್ತಿರು ಗ್ರೌಂಡ್ ಉಳ್ಳೇರು ಮಾತೆರ್ಲ ಆಲ್ರೆಡಿ ನಮಕ್ ಮತ್ತ ಅರ್ಕನದಿನ ಮತ್ತ ಡ್ರೈ ಫ್ರೂಟ್ಸ್ ಕೊರಿಯರು ಇನಿ ಕಾಂಡ ನಮಕ್ ಸಾಕುನ ಲೆಕ್ಕ ಡ್ರೈ ಫ್ರೂಟ್ಸ್ ಇತ್ತನು ಪಂಡ ನಮ್ಮ ಕ್ಲಬ್ದ ಕೊಲ್ಲು ಅಂಚಿ ಪೋದಿತ್ತಾರೆ ನಿನ್ನ ಅಂಚಿ ಸೊ ಸರ್ಪ್ರೈಸಿಂಗ್ ಅದು ಡ್ರೈ ಫ್ರೂಟ್ಸ್ ಕೊಡ್ತೇವೆ ಎಂಕ್ಲೆಗ್ ಚಾಕ್ಲೇಟ್ಸ್ ಪೂರ ನನ್ನೆಲ್ಲ ಬಾಕಿ ಉಂಡು ನನ್ನೆಲ್ಲ ಕೊಟ್ಟು ಜರಿತ ಪುಟ್ಕೆ ನೋಡಿ ಎಪ್ಪ ತಿಕ್ಕೊಂಡು ಒಂದು ಸೊ ಇತ್ತ ನಮ್ಮ ನೆಟೆ ಪೋಂದುಲ್ಲ ಕ್ಲಬ್ದ ಗ್ರೌಂಡ್ ಅಂಚಿ ಪೋಂದುಲ್ಲ ಮೀನ್ಸ್ ಅವಲೆಲ್ಲ ಅಂಜಿ ನೈಟ್ ಡಾನ್ಸ್ ಪೂರ ಪೋನ ಅವಳು ಸೊ ಮಾತೆಲ್ಲ ಅವಳುಲ್ಲೇರು ಬಂಟಿಂಗ್ ಸ್ಪಾಟ್ ಒಂದು ಉಳ್ಳೇರು ಮಾತೆಲ್ಲ ಸೇರ್ದು ಸೊ ನಮ್ಮದಾದ ಪಂಡ ಇನಿ ಪ್ರಾಕ್ಟೀಸ್ ಇತ್ತು ಜೋಕ್ಲೆಗ್ ಆ್ಯಕ್ಚುಲಿ ನೀ ಫೈನಲ್ ಪ್ರಾಕ್ಟೀಸ್ ಇಂದಿತ್ತೇನೆ ಎಲ್ಲ ಕಾಸ್ಟ್ಯೂಮ್ ಕೊತ್ತೇನೆ ಸೊ ಎಲ್ಲ ಪ್ರಾಕ್ಟೀಸ್ ಇಜ್ಜಿಂದಿತ್ತೇನೆ ಬಟ್ ಇತ್ತೆ ನಮ್ಮ ಸೀಮಾ ಮೇಡಮ್ ಡಿಸೈಡ್ ಮಾಡ್ತಾರೆ ಎಲ್ಲೆಲ್ಲ ಒಂಜಿ ರೌಂಡರಿಗೆ ಪ್ರಾಕ್ಟೀಸ್ ಬೋರ್ಡ್ಗೆ ಸೊ ಇತ್ತ ಅಂಚಿ ಪೋಯಿ ಮಾತೆಲ್ಲ ಅವಳು ಉಳ್ಳೇರು ಒಂದು ಪಂಡೇರ್ ಸೊ ಅಂಚಿ ಪೋಂದುಲ್ಲ ಸಾಕು ನಕುಲು ಉಳ್ಳೇರ್ಗೆ ಅವಳು ಸೊ ಸಾಕು ನೊಂಜಿ ನಿಕಲ್ನ ಚಾನಲ್ಗೆ ನಿಕ್ಲಿಗೆ ಅಂತೋಪವೆ ಸಾಕು ನೆಂಚೈತೆ ಲಾಸ್ಟ್ ಟೈಮ್ ನಿಕುಲು ತೂದುಪ್ಪರು ನಮ್ಮ ಪೋಪಿನ ನೀ ಅರೆಗೆ ಸರ್ಪ್ರೈಸ್ ಆದೊಂಜಿ ಡಾನ್ಸ್ ಮಂತಿತ್ತ ಈ ಸಲ ದಾಲು ಸರ್ಪ್ರೈಸ್ ಇಜ್ಜಿ ಸಾಕ್ಷಿ ತನ್ನ ಈ ಸಲ ನೋ ಸರ್ಪ್ರೈಸ್ ವರ್ಷಲ ಸರ್ಪ್ರೈಸ್ ಕೊಂಡಿರೇ ಬೋರ್ ಆಪುಂಡ್ ಬೊಕ್ಕ ಓಕೆ ಅನ್ನ ಫ್ರೆಂಡ್ಸ್ ಪೂರ ಈ ವಿಡಿಯೋ ತಗೊಂಡು ಪೂರ ಸಬ್ಸ್ಕ್ರೈಬ್ ಮಾಡ್ಲೆ ಲೈಕ್ ಮಾಡ್ಲೆ ಅಂಚನೆ ಸಾಕು ವೆಲ್ಕಮ್ ಟು ಕುಡ್ಲಪ್ಪ ಕಮೆಂಟ್ ಪಾಡ್ಲೆ ನಮ್ಮ ಗ್ರೌಂಡ್ ಸ್ಟೇಜ್ ಪಾಡ್ದೇರು ನೆಟ್ಟೆ ನಮಗೆ ಬಂದಾಗ ಬವಿ ತೂಪ ಯಾಕೆ ಅವ್ಳು ಮೂನ್ ತೂಲೆಂದು ನಿಕ್ಲೆ ತೋಜೊಂದು ಪುಯ್ತು ಕ್ಲಾರಿಟಿ ಗೊತ್ತಾಪುಣಿಚೆ ಗೊತ್ತುಜು ರೌಂಡ್ ಎಲ್ಲೋಡು ಐ ಮೀನ್ ಆರೆಂಜ್ಡ್ ನಿಕ್ಲೆ ಗೊತ್ತಾ ತೋಜುಂಡ ತೋಲೆ ಆ್ಯಕ್ಚುಲಿ ನೆಟ್ಟೆ ರಿಯಲ್ ಆತು ಯಾರ ಬಾರಿ ಪೊರ್ಲು ತೋಜೊಂದುಂಡು ಕ್ಯಾಮರಾಡ್ ಆತು ಶೂಟ್ ಆವೊಂದಿಜ್ಜ ಆತು ಕ್ಲಾರಿಟಿ ಇಜ್ಜೆ ಪಾಪದಕಲ್ಲ ಮೊಬೈಲ್ ಓಕೆ ಇತ್ತೆ ನಿಕ್ಲೆ ಸಾಕು ತೋಜವೆ ಬಲೆ ಪೊಯ್ ದೇ ಒಂದು ಗ್ರೌಂಡ್ 2 days ಬುಡ್ ಐ ಮೀನ್ ಎಲ್ಲ ಅಂಜಿ ಈತ ಪೊರ್ತು ಈ ಗ್ರೌಂಡ್ ಮಸ್ತ್ ಕ್ರೌಡ್ ಜಿಂಜಿದು ಉಪ್ಪೇರು ನಮ್ಮ ಪ್ರೋಗ್ರಾಮ್ ಬೊಕ್ಕದಾದ ಪಂಡ ಎಂಕ್ಲೆಗ್ ಈ ವರ್ಷ ಬೈದು ನಂಚನ ಎಂಕ್ಲೆಗ್ ಬರ್ಪಿ ವರ್ಷ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಡು ವಿಷಯದಾದ ಪಂಡ ಬರ್ಪಿ ವರ್ಷ 40 years ದ ಫಂಕ್ಷನ್ ದಿ ಸಾಕ್ಷಿ ತಾನು ನಾವಲು ಅಲೆ ವೈಟ್ ಕಲರ್ ಡ್ರೆಸ್ ಬರ್ದು ಮಾತೆಲ್ಲ ಕೇನು ಎಂಕ್ಲೇನೆಲ್ಲ ಕೇನು ಚೇರು ಸಾಕ್ಷಿಕ್ ಬೈದನ ಆತ ಎಕ್ಸೈಟ್ಮೆಂಟ್ ಮಾತೆರೆಗ್ಲ ಗಾಯ್ಸ್ ತುಲೆ ನಮ್ಮ ಸಾಕು ಅರೆಗೆ ಶೈ ಆವೊಂದುಂಡು ಅರೆಗೆ ಶೈ ಗಾಯ್ಸ್ ತುಲೆ ಸಾಕ್ಷಿ ತಂಡ ಬೈದೆ ಸಾಕ್ಷಿ ತಂಡ ಹಾಯ್ ಪಲ್ಲೆ ದುಬೈದ ಶೇಖ್
ಸಾಕ್ಷಿತ್ ಫ್ಯಾನ್ ಫಾಲೋವರ್ಸ್ ತುಲೆ ಒಂದು ಗ್ರೌಂಡ್ ನನ್ನ ಒಂಜಿ ದಿನ ಕರಿಂದ ಜನ ಫುಲ್ ಆಪೇರ್ ವಿಷಯದ ಪಂಡ ಬಾರಿ ಶೋಕುದ ನಾಟಕ ಎಲ್ಲ ಉಂಡು ನಮ್ಮ ಪೊರೆಪುದ ಜಲದುರ್ಗೆ ಪಂಪಿನೊಂಜಿ ಬಾರಿ ಎಡ್ಡೆ ನಾಟಕ. ಸೊ ಇತ್ತ ಸ್ಟೇಜ್ ಆ್ಯಕ್ಚುಲಿ ಒಂದು ಪಾಡ್ದೇರು ಕೋಡ ಏನನ್ನ ಪಾಡ್ದು ಪೋತೇರು ಜೋಕುಲ್ತೇನೆ ನಮ್ಮ ಇತ್ತ ಕ್ಲಬ್ಗೆ ಬತ್ತ ಕ್ಲಬ್ಗೆ ದಾಯ ಪಂಡ ಕ್ಲಬ್ದ ವಾರ್ಡ್ರೋಬ್ಸ್ ಅಂತ ಕ್ಲೀನ್ ಆಗಿರ್ತದೆ. ಸೊ ಸೀಮಾ ಪಂಡ ನಮ್ಮ ವಾರ್ಡ್ರೋಬ್ಸ್ ಪೂರ ಕ್ಲೀನ್ ಮಾಡ್ಕೊ ಬಂದು ತೆನಿಕ್ಲಿಗೆ ಸೀಮಂತ ಹೋಜಾವೆ ಸೀಮಾ ಒಳ್ಳೆ ಸಂಜಿತ್ತೆ ಬತ್ತದು ಈ ಒಂಜಿ ಪರ ಟೇಪ್ ರೆಕಾರ್ಡರ್ ದಾದನ ಕಿತಪತಿ ಮಂತೊಂದುಲ್ಲ ಹನುಮಾನ್ ಚಾಲೀಸ್ ಮತ್ತೆ ಪಂದ್ ಬತ್ತಿ ವಿಭ ಒಂದು ಬೇಲೆ ಮನ್ ಅಂದ್ರೆ ರಾಶಿ ಪಾರ್ದಲ್ಲಿ ಈ ಸೀಮಾ ಕಬಟ್ ಕ್ಲೀನ್ ಒಂದು ನಮ್ಮ ಒಂದೆತ್ತ ಕ್ಲಬ್ದ ಕಬಟ್ ಕ್ಲೀನ್ ಮನ್ ಪರೆತ್ತಂದು. ಸೊ ಈತ್ ಪೂರ ರಾಶಿ ಪಾಡ್ದು ಕುಲ್ಲಾದಲ್ಲ ಕ್ಲೀನ್ ಮಾತಾಯ್ ಬೊಕ ಬತ್ತೇರಿತ್ತ ಸೋನು MBBS ಅಲ್ಪೆತ್ತಿನ ಒಂಜಿ ಡೂಪ್ಲಿಕೇಟ್ಸ್ ಕೆತ್ತಸ್ಕೊಪ್ಪಾಡು ಪೋಯಿರ್ ನಮ್ಮ ಕ್ಲಬ್ದ ತುಲೆ ದೇವೇರ್ನ ಡೆಕೋರೇಷನ್ ಇದು ಆಫ್ ಆತಂಡು ಇದು ನನ್ನ ಕಂಪ್ಲೀಟ್ ಆಗೋದು ವರ್ಷಲಾರು ರಾಜೇಶ್ ಅಂಕಲ್ ಕ್ರಿಯೇಟಿವ್ ಅದು ಮಲ್ಪುವೇರು ಈ ಸಲ ದಾದನ ಗ್ರೀನರಿ ಲೆಕ್ಕ ಮಲ್ತೊಂದುಲ್ಲೇರು ಒಂದು ಕ್ಲಾಸ್ ಮಾತ ಬತ್ತ ತೋಜೋಡು ಗೊತ್ತುಜ್ಜಿ ಎಲ್ಲ ಎಂಚ ಫೈನಲ್ ಔಟ್ಪುಟ್ ಬರ್ಕೊಂಡೊಂದು ನಿಗ್ಲೆ ಫಂಕ್ಷನ್ ದ ಪ್ರೀವಿಯಸ್ ಡೇ ನೈಟ್ ತೋಜಾವೆ ಅವು ಸರ್ ಬೈದರ್ ಆಲ್ರೆಡಿ ಚಂದ್ರಟಂಟಿನ ಅವಳು ನಮ್ಮ ಮದುವೆದ ಕಾಪಾಜಿಯಾ ಓಹೋ ಅನ್ಪ್ಲೇ ಆ ಕೊಡ್ಲ ಮಾರ ದೀಪಿನ ಮತ ಬಕ್ಕ ಆಲ್ಬಮ್ ತುಲೆ ಮಕ್ಕ ಹೈಲೈಟ್ ಆಪಡಿ ಬಾಪ್ರೆ तुझे बॉडी तेरा प्रॉपर ले चाहिए बस इको बक्का ने मान ले या ओए वत्तर मान तुगा मारे वाला कोई ना एटे कर प्रभावित कोटले वजन से बेग बेगा औ टेप रेकॉर्डर पेशेंट ना ना केना पूरा बेटा ड्रामा बच्चे ಓಡಿ ಆ ಸ್ಟೇಷನರಿ ಬಾಕ್ಸ್ ಯಾರು ಬತ್ತೆ ಜನ ಒಂದು ದಾವಲ ಬೇಲ ಈ ಬತ್ತಿದೆ ಟ್ಯಾಪಿನಲ್ ಒಂದು ಪೋಡಿ ಈ ರಾಶಿ ಕಾರ್ಡ್ ಕುಲ್ಲೇನ ಒಂದು ಮಕ್ಕಳ ಮೋರೆ ಒಲನೆ ಒಲನೆ ಮೋರೆ ಸುಮ್ಮನೆ ಒಲನೆ ಮೋರೆ ಸುರುಕಿರ್ನ ಬೇಲ ವಾಲ್ಕುಲ ಸುರುಕಿರ್ನ ಇದೆ ಆ ಕುಲ್ಲೆ ಕುಲ್ಲೆ ಸೀಮಾ ಪೋಯ ಒಂದು ದಾವ ಕೊಡ್ಪ ಸ್ಟೇಜ್ ಉಂಡು ರೆಡಿ ಆತ